ಹಲೋ ಫ್ರೆಂಡ್ಸ್ ಇಂಚಲ್ಲರ್ ಮಾತೆಲ್ಲ ಇನಿಯಾನು ಒಂಜಿ ಚಿಕನ್ ಪೆಪ್ಪರ್ ರೆಸಿಪಿ ಮಲ್ತೊಂದುಲ್ಲೆ ಬಾರಿ ಸೋಕ ಉಪ್ಪುಂಡು ಇಂದಿನ ಸ್ಪೆಷಲಿ ಆದ್ ಕೇರಳಡು ಮಲ್ಪುರು ಐತ ಕಡೆಡ್ಲ ಮಲ್ಪುರು ಒಂತೆ ಡಿಫರೆನ್ಸ್ ಉಪ್ಪುಂಡು ಮಸಾಲಡು ಪೂರ ಈ ರೆಸಿಪಿನು ಮೇನ್ ಆದ್ ಬ್ಲಾಕ್ ಪೆಪ್ಪರ್ ಉಪ್ಪುಂಡು ಒಂತೆ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಡಿಪತ್ತ ಪೂರ ಜಾಸ್ತಿ ಪಾರ್ದು ಒಂಜಿ ಚಟ್ಪಟ ಮಸಾಲ ಮನ್ಪುಂಡು ಇಂದಿನ ಪರೋಟದೊಟ್ಟಿಗೆ ತಿನಿಯರ ಬಾರಿ ಸೋಕ ಆಪುಂಡು ಅಂಚನೆ ರೈಸ್ ದೊಟ್ಟಿಗೆಲ್ಲ ತಿನ್ನೋಡಿ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲಿ ಅಪಗ ನಿಕ್ಲೆ ಪೂರ ವಿಡಿಯೋ ನೋಟಿಫಿಕೇಶನ್ ಬರ್ಪುಂಡು ಪನ್ನೊಂದು ಈ ರೆಸಿಪಿನ ಶುರು ಮಲ್ಪುಗ ಸುರೂಪ್ ನಮ್ಮ ಒಂಜಿ ಬ್ಲಾಕ್ ಪೆಪ್ಪರ್ ದ ಮಸಾಲಾ ಪೌಡರ್ ರೆಡಿ ಮಲ್ಪುಗ 2 ಸ್ಪೂನ್ ಎಡ್ಡೆ ಮುಂಚಿ 1 ಸ್ಪೂನ್ ಬಡಿ ಸೋಪು 1 ಸ್ಪೂನ್ ಜೀರಾ ಪಾರ್ದು ಸೋಪು ಪೊತ್ತುದು ತರೋದು ಬೊಕ್ಕಾವೇನು ಮಿಕ್ಸರ್ಡ್ ಪಾರ್ದು ಪೊಡಿ ಮಲ್ಪು ಪೊಡಿ ಸಣ್ಣ ಬೊರ್ಚಿಂದಂಡ ಚಪಾತಿದ ಮನೆಟ್ಟು ಪೊಡಿ ಮಲ್ಪು ಅವು ಒಂತೆ ದಪ್ಪ ಅಪ್ಪು ಯಾನಿತ್ತ ಚಪಾತಿದ ಮನೆಟ್ಟೆ ಪೊಡಿ ಮಲ್ದೆ ತೊನ್ವೆ ನಿಕ್ಕುಲ್ಲ ಇಂಚಿನ ಟ್ರೈ ಮಲ್ಪಿ ಮಿಕ್ಸಿಡ್ ಪೊಡಿ ಮಲ್ತಿ ಹಿಡಿದು ಜಾಸ್ತಿ ಟೇಸ್ಟ್ ಬರ್ಪುಂಡು ಇಂಚ ಈತ್ ಪೊಡಿ ಅಂಡ ಯಾವುದು ಒಂಜಿ ಬನಲೆಗ್ 4 ಸ್ಪೂನ್ ಎಣ್ಣೆ ಪಾರ್ದು 15 ಬೆಳ್ಳುಳ್ಳಿ ಅರ್ಧ ಸ್ಪೂನ್ ಬಡಿ ಸೊಪ್ಪು ಅರ್ಧ ಸ್ಪೂನ್ ಜೀರಾ ಬೋಡಿತ್ತಿನಾಥ ಕಡಿಪತ್ತ ಪಾರ್ದು ಅವೇನು ಫ್ರೈ ಮಲ್ಪೋಡು ಐದು ಬೊಕ್ಕ ಒಂಜಿ ಮೂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತದು ಪಾಡೋಡು ನೀರುಳ್ಳಿ ಎಡ್ಡೆ ಫ್ರೈ ಆಂಡ್ ಬ್ರೌನ್ ಕಲರ್ಲ ಬೈದು ಇತ್ತ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ತೈತೆ ರೆಡ್ ಕಾಯಿ ಮುಂಚಿ ಪಾಡ್ದು ಸೊ ಅವೇನು ಪಾಡ್ಗ ಐತೊಟ್ಟಿಗೆ ಒಂದು ಅರ್ಧ ಸ್ಪೂನ್ ಮಂಜಲ್ ದೊಡ್ಡಿ ಪಾಡ್ದು ಹೊರ ಮಿಕ್ಸ್ ಕೊಡ್ದು ಬೊಕ್ಕ ನಮ್ಮ ಕೋರಿನ ಪಾಡೋಡ ಐಕ್ ಕೋರಿನ ಪಾಡ್ದು ಒಂಜಿ 2-3 ನಿಮಿಷ ಅವೇನು ಬೇಯ್ಪಾಯರುಂಟು ಸೊ ಅವೇನು ಮಗತೊಂದೇ ಬೇಯ್ಪಾವಡ ಹಾಕೊಂಡು ದಾನ ನಮ್ಮ ಇತ್ತೆ ನೀರು ಪಾಡದಿಜ ನೀರು ಪಾಡ್ರೆ ಉಂಟು ಐದು ಕೋರಿ ಕಲರ್ ಚೇಂಜ್ ಆವಡ ಇಟ್ಟು ಅಂಚ ಅದು ಎಣ್ಣೆಡು ಸೋ ಫ್ರೈ ಆವಡು ಸೊ ಅವೇನು ಮಗತೊಂದೇ ಉಪ್ಪು ಈ ಸ್ಟೇಜ್ಡು ಒಂತೆ ಬೆಚ್ಚ ನೀರನ್ನು ಪಾಡ್ದು ಕೋರಿನ 6-7 ನಿಮಿಷ ಬಾಯ್ದಿದ್ದು ಮೀಡಿಯಂ ಫ್ಲೇಮ್ ಬೇಯ್ಪಾವಡು ಆಜೇಳು ನಿಮಿಷದ ಬೊಕ್ಕ ನಮ್ಮ ಕೋರಿ ಬೇಯ್ತದ ರೆಡಿ ಆತನು ಇತ್ತೆ ನಮ್ಮ ಐಕ್ ಪೊಡಿ ಮಂತಿತ್ತಿನ ಎಡ್ಡೆ ಮುಂಚಿದ ಪೊಡಿನು ಒಂದು 4 ಚಮಚ ಪಾಡು ಇತ್ತೆ ಆಲ್ಮೋಸ್ಟ್ ಚಿಕನ್ ಪೆಪ್ಪರ್ ರೆಡಿ ಆಂಡ್ ಐಕಿತ್ತ ನಮ್ಮ ಒಂತೆ ಕಡಿಪತ್ತ 2 ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಅರ್ಧ ಲಿಂಬೆ ಪುಳಿತ ಜ್ಯೂಸ್ ಪಾಡ್ದು ಮಿಕ್ಸ್ ಮಲ್ತೊಂಡ ನಮ್ಮ ಚಿಕನ್ ಪೆಪ್ಪರ್ ರೆಡಿ ಅವೇ ನನ್ನ ಪ್ಲೇಟಿಂಗ್ ಮಲ್ಪುಗ ನಿಕುಲ್ಲ ಇಂಚೆನೆ ಈ ರೆಸಿಪಿನವರ ಟ್ರೈ ಮಲ್ಪಲೆ ಬೊಕ್ಕ ಎಂಚ ಆತನ ಬಂದು ಕಾಮೆಂಟ್ ಇಟ್ಟು ತೆರಿಪಾಲೆ ಏರು ಮಾತಾ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಐತ ಬರೀಟಿತ್ತಿನ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಅಪ್ಪಗ ನಿಕ್ಲೆಗೆ ಪೂರಾ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಡು ಸೊ ಸಪೋರ್ಟ್ ಮಲ್ತೊಂದು ಪುಳೆ ಪನೊಂದು ಈ ವಿಡಿಯೋನ ಮುಗಿತೊಂದುಲ್ಲೆ ನನಂಜಿ ವಿಡಿಯೋ ತಿಕ್ಕುಗ ಬೈ ಬಾಯ್.